ಮರದಲೆತ್ತರು ಬಾರದ ಬತ್ತೆಯ ಊರುಡು ಮೇಲಿಡಲ. ಮಾರದಲೆತ್ತರು ಬಾರದ ಬತ್ತೆಯ ಬಾರದು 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 ಬತ್ತೆಯೇ ಬಾರದ ಬತ್ತೆಯೇ ಊರುದ ಮೇಲಿಡಲ ಬತ್ತೆಯೇ ಊರುದ ಮೇಲಿಡಲ. ಸಾರೊಡುವರಿ ನಿಜ ಆಣು ಮಗಿಲಯಿನಿ, ಸಾರೊಡುವರಿ ನಿಜ ಆಣು ಮಗಿಲಯಿನಿ, ಕೆರಗ ಬಂದಿನಿ ಮಾರಣ್ಣೇಯ. ಮರದಲೆತ್ತರ ಬಾರದ ಬತ್ತೆಯ ಊರುಡು ಮೇಲಿಡಲ ಬತ್ತೇನಿ. ತುಂಬಾ ಸೊಲ್ಮೆನು ಸಂದ ಒಂದುಲ್ಲೆ. ದೇವರೆಡ್ಡೆ ಮಲ್ಪಡು. ಉಲ್ಲಯ್ಯ. ಭಾರಿ ಸಂತೋಷ ಆಪು ನೀನು. ದಯೆ. ದಯಬಂಡ ನಮ್ಮ ಈ ಊರುಡು ಯಾನ ಈ ಜಾಗಕ್ಕೆ ಬಣ್ಣಗ ಎನ್ನೊಟ್ಟಿಗೆ ಏತು ಜನ ಇತ್ತೇರು ಸಾಧಾರಣ? ಅವನು ಸಾರ ಸಾರ ಜನ ಅಪ್ಪು. ಆಂಡ ಇನಿಕ್ಕಾನಗ ಈರ್ನ ಒಟ್ಟುಗು ಒರಿದಿನೇ ಯಾನ್ ಒರಿ ಮಾತ್ರಿ. ಅವು ಎಂಕ ಸಂತೋಷ ಆಪುಂಡು. ಜನ ಏತ್ಲಾವುಲ್ಲೇರು. ಎನ್ನ ಕೈತಡೆ ಬರುಡು, ಎನ್ನ ಸಹವಾಸ ಬೋಡು ಬಂಡದು. ನಮ್ಮ ಊರುಡಿತ್ತನ ಏತೋ ಜನಕ್ಲು ಬಯಕ್ವೇರು. ಅಂದು. ಆಂಡ ಅಕ್ಲೇನ ಪೂರ ಯಾನ ಕೈತಲ ಮಲ್ಪುಜಿ. ದಾಯೆ? ದಾಯೆ? ಅಕ್ಲು ಪೂರ ಎಂಕ ಸರಿ ಸಮಾನ ಅತ್ತು. ಅಂದು. ಈ ಸರಿ ಸಮಾನ ಇತ್ತನ. ಒಯ್ಟ್. ಒಯ್ಟ್. ಸಮಾನ ಶೀಲ. ಸಮಾನ ಶೀಲೇ ವ್ಯಸನೇಶು ಸಖ್ಯಂ. ಅಂದ ಅಂದ ಅಂದ. ಒಂಜಿ ಮಲ್ಲ ಭಾಷೆಡ್ ಒಂಜಿ ಪಾತೆರ. ಅಂದು. ಸಮಾನ ಶೀಲದಕ್ಲು, ಸಮಾನ ವ್ಯಸನದಕ್ಲು ಏಪಲ ಸಖ್ಯತನ ಉಂಡಾಪುಂಡು ಅಕ್ಲ. ಅಂದ ಅಂದ ಅಂದ. ಈ ಕೋರ್ತಘಟ್ಟಕ್ಕೆ ಒಪ್ಪನಾಗ ಕೋರ್ತಘಟ್ಟದನೇ ಜತೆ ಆಯ್ಲೇಕ, ಗಂಗಸರ ಬರ್ಪನಾಗ ಗಂಗಸರ ಬರ್ಪನಾಯನೇ ಒಟ್ಟುಗು ಪೋಯ್ಲೇಕ, ಒಂಜಿ ಎಡ್ಡೆ ಗೊಬ್ಬುಗು ಬೊಪ್ಪನಾಗ ಗೊಬ್ಬುಗು ಬೊಪ್ಪನಾಯನೇ ಬೆರಿಯೇ ಪೋಯ್ಲೇಕ, ಆಟದಾಯನೊಟ್ಟಿಗೂ ಆಟದಾಯನೇ ಪೋಯ್ಲೇಕ. ಆಟದ ಒಂಜಿ ವಿಭಾಗನ ಬಿಡು. ನಿಕ್ಕ ಅಂಚಿತನವೇ ಉದಾಹರಣೆ ತಿಕ್ಕುನಯ. ಅತ್ತಿ. ನಿಕ್ಕ ಒಂತ ಎಡ್ಡೆ ಉದಾಹರಣೆ ತಿಕ್ಕು. ಅತ್ತಿ, ವ್ಯಸನ ಮಂಡವು ಎತ್ತೆ ಬುಕ್ಕೆಂಚಿನುಂಡು. ಸಮಾನ ಶೀಲ ವ್ಯಸನ ಅಂದ್ ಪನೋಲಿ. ಅಂದ್. ಆಂಡ ಸಮಾನ ಶೀಲ ಒರಿಯೆ ಸಂಗೀತಗಾರ, ಸಂಗೀತಗಾರನೇ ಮಿತ್ರ ಅಪೆ. ಅಂದ ಅಂದ. ಅತ್ತ? ಅಂದ್. ಒರಿಯೆ ಮೃದಂಗವಾದಕ, ಬೊಟ್ಟುನ. ಮೃದಂಗವಾದಕನೇ ಮಿತ್ರ ಅಪೆ. ತಾಳವಾಡು ತಿಕ್ಕನ ತಾಳವಾಡಿಯರ ಸುರುವಿ. ಅಲ್ಲ, ನಮ್ಮ ಉಳ ಇಡ್ಲ ಇತ್ತ ತಾಳವಾಡೋದು ಇಲ್ಲ. ಅಂದ್. ಆಂಡ ನಿಕ್ಕ ಅಂಚಿತನ ಕೆಲವು ಉದಾಹರಣೆ ಅವು ಅಪರಾಧತ್ತು. ಸಮಾನ ಶೀಲದಕ್ಲು ವ್ಯಸನದಕ್ಲು ಪೂರ ಒಂಜಾಪೇರು. ಅಂದ್. ಇತ್ತ ಯಾನ್ಲ ಇಲ್ಲ ಒಂಜಾರ ಕಾರಣ ದಾನೆ? ದನೆ? ಬುದ್ಧಿವಂತಿಕೆ ನಿಕ್ಕುಂಡು. ಅಂದ್. ಎಂಕ ಮುಖ ಬುದ್ಧಿವಂತಿಕೆ ಇತ್ತನ ಇಟ್ಟೆ ಅತ್ತ ಈತ ಮಲ್ಲ ಊರು ನೀ ಆಳುನೆ. ಅಂಚತ್ತಯ್ಯ, ಈ ರೀತ ಏತು ಬುದ್ಧಿವಂತಿಕೆ ಎತ್ತಲ್ಲ, ಈರೆಗೆ ಜತ್ತದ ಪೋಯರ ಆಪುಂಡ. ಇಜ್ಜತೆ ಈರು ಮುಲ್ಪಡ್ದು ಒಂಜಿ ಗಳಿಗೆ ತತ್ತನ ನಾನು ದಾನೆಕ್ ದಾನೆ ಅವು. ಸರಿ. ಅವಲ ಬಾಕಿದ ಊರ್ದಂಚ ಚಿಲ್ಲರಿ ಊರತ್ತತ್ತೆ ನಮ್ಮ. ಭಾರಿ ಮಲ್ಲ ಊರು. ಒಲ್ಪ ತುಂಡದ ತುಲೆ, ಅಲ್ಪ ಬಂಗಾರದ ಸಿರಿ ತುಪ್ಪೆ, ಇಂಚಿಡ್ದು ಬೊಳ್ಳಿದ ಸಿರಿ ತುಪ್ಪೆ, ಅಂಚಿಡ್ದು ಬಾರದ ರಾಸಿ, ಎಂಚಿನ ಬೋಡವು ಪ್ರತಿಯೊಂಜಿಲ ನಮಕ್ ಕೊರ್ತೇರು ದೇವೇರು. ಅಂಚಾದ ಪುನಗ ಈರ್ಲೆಕತ್ತಿನ ಮಲ್ಲನರ ಮನೆಯೊಟ್ಟಿಗೆ ಒಂಜಿ ಎಲ್ಲಿಯಡಿ ಕಾರ್ಬಾರ್ ಮಲ್ತೊಂದು ಯಾನುಲ್ಲೆತ್ತ ಅವು ಯೋಗ ಇದೆ. ಬಜಿ ಬುದ್ಧಿವಂತಿಕೆ ಮಾತ್ರ ಅತ್ತು. ನಿಕ್ಕ ಶರೀರದ ಸಾಮರ್ಥ್ಯ ಅಲ್ಲ ಉಂಡು. ಅಂದಪ್ಪ. ಬಿರ್ಸೈ. ಅಂದು. ಕೆಲವು ಸಂದರ್ಭ ಪೂರ ನಿನ್ನ ಬಿರ್ಸಾತಿಗೆನು ಈ ತೋಜಾಯಿನಾಯೆ. ಅಂದು. ನಿನ್ನನೇ ಲೆಪ್ಪಡಾಯಿನಿ ತಾಯೆ. ದಾನೆ? ಇದು ಒಂಜಿ ಭಾರಿ ಮಲ್ಲ ವಿಶೇಷ ಸಂಗತಿ. ಗೋಡಂಬಿಗು ಸಾರೋಳಿ ಎಮ್ಮೆದ ಬೀಣೆಯ. ಕೋಣೆ ಬಿಗು ಸಾರೋಳಿ ಎಮ್ಮೆದ ಬೀಣೆ, ಎಮ್ಮೆದ ಬೀಣೆ, ಮೋಕೆಡು ಉಪ್ಪು ಬಾಲೆನೆ. ಎರ್ಮೆದ ಬೀಣೆ ಮೋಕೆಡು ಉಪ್ಪು ಬಾಲೆನೆ. ಕೋಣ ಗೌಡಗ ಅರ್ತಿ ಬಿರ್ತಿಲಾರ, ಕೋಡಗೌಡಗ ಅರ್ತಿ ಬೀರ್ತಿಲದಾಯೆ. ಕಂಜಿನ ತೂತಾನ ಎತ್ತು ಪೊರ್ಲುದ ಗೋಣ ಕಂಜಿಯ ಅಂದ ಏನು ಕಂಜಿ ಪಾಡ್ನ ಇಸೇ ಗೊತ್ತಾತನು ತುಯ್ಯರೆ ಮುರ್ಸೋತಿ. ಓ ಕಂಜಿ ಪಾಡ್ಲಿ ಗೊತ್ತುಂಡ ನಿಕ್ಕು? ಓ ಕಂಜಿ ಪಾಡ್ನಿ. ಸಾರೋಳರ್ಮೆ, ಸಾರೋಳರ್ಮೆ. ಒಂದುತ್ತೆ ನಮ್ಮತ್ತೆ ಸುಮಾರು ಇತ್ತಿನೆಟ್ ಒಂಜಿ ಆನೆ ಒಂಜಿ ನಮ್ಮ ಅಂಚಿತ್ತು ಬತ್ತೊಂದು ಗೊತ್ತಾ. ವಿಶೇಷವಾಯಿನ ಜಾತಿದ ಎರ್ಮೆ. ಆ ಎರ್ಮೆ ಕಂಜಿ ಪಾಡ್ದಂಡು. ಅಂತ. ಕಂಜಿ ತೂಯರ ಎಂಚೆಯ? ಎಂಚ? ಏತ್ ಪೊರ್ಲು ಗೊತ್ತುಂಡ? ಏತು ಬರಲನ್ನ ಎರ್ಮೆದ ಕಂಜತಿ ಎಂಚಪ್ಪು? ಎರ್ಮೆದ ಕಂಜಿಡ್ಲ ಒಂಜಿ ಪೊರ್ಲೊಂದು ನಮ್ಮ ನಾಡ್ಯರ ಆಪುಂಡಿಯ ತೂಪನಾಯನ ದೃಷ್ಟಿ ಮುಖ್ಯ. ಅಂದಾನ. ನಮ್ಮ ಒಯ್ಟ್ಲ ಸೌಂದರ್ಯನ ನಾಡ್ಯರ ಸಾಧ್ಯತೆ ಉಂಡು. ಅಂದು. ಬೊಕ್ಕ ಎಂಕ್ ಬಾರಿ ಮೋಕೆ ಆ ಕಂಜಿದ ಮಿತ್ತು ಪುಟ್ಟೊಂದುಂಡು. ಹೌದನಿ. ಈ ಆಲೋಚನೆ ಮಲ್ಪು. ಎಂಕ್ ಏತು ಮದ್ಮೆ ಆತುಂಡು? ಮದ್ಮೆ ಸಾಧಾರಣ ಆತಂದು. ಏಳು ಮದ್ಮೆ ಆತು. ಆತು ನಂದಂದು. ಖಾಲಿ ಮದಿಮೆ ಮಾತ್ರ ಎತ್ತಿ ಮಾತೆರ್ಲ ಒಂದ್ ಬೇರೆ ಏಲಿ ದಾರೆದವು ಇಂಚ ಒಂಜಿ ಏಲೆನ್ಮ ಬೇತೇನಿ ಉಂಟು. ಇನ್ನು ಪುರ ಮೆಲ್ಲ ಪನಿಯ ಅವು ನಿಕ್ಕು ಗೊತ್ತಿಜ್ಜ ಅಂದನ ವಿಷಯ. ಅತ್ತಲ್ಲ. ಈ ಎನಡ್ದು ದಾಲ ಮೋಸದ ಈಲ ಅತ್ತು. ಇಚ್ಚಪ್ಪ. ಅವು ಪೂರ ಗುಟ್ಟುಡಿಪ್ಪಡ ಅವು ಪನಯರ ಇಪ್ಪನ ವಿಷಯ ಅತ್ತು. ಏಳು ಮದುವೆ ಆಂಡಲ ಎಂಕಿ ಮುಟ್ಟ ಜೋಕ್ಲ ಆತುಂಡ? ಇಜ್ಜಿ. ದೇವರ ಆ ಒಂಜಿ ಅವಕಾಶ ಎಂಕು ಗೊತ್ತಿದ್ದಾರೆ. ಅಂದಿ. ಪೂರ ಸಾಮರ್ಥ್ಯ ಇತ್ತುಂಡಲ ಜೋಕ್ಲಿನ ಪಡೆಪುನಂಚಿನ ಯೋಗ ಮಾತ್ರ ಎನ್ನ ಪಾಲು ಇಜ್ಜ. ದೇವೆರ್ಲ ಚೂರು ಆಲೋಚನೆ ಆಲ್ತೀರಿ. ಒಂಜೊಂಜೆಟ್ ಒಂಜೊಂಜಿ ನಾಲ್ ನಾಲ್ ಆಂಡಲ ಏಲೆ ಕಣ್ಣಗ ಆಂಡೆ ಐಕ ಮನಿಪನೆ ಉಲ್ತೀನಿ ಬೊಚ್ಚಿಗೆ. ಅಂಡ ಕೊರ್ಪುನ ಕೆಲವು ಜಾತಿಲಗೆ ಏತಲ ಕೊರ್ಪ. ಈರಾಗ ಏಲೇಟು ಒಂಜಿಲ ಆತಿದ್ದಿ ಕೆಲವು ಜನ ಕೊಯ್ಯಿ ಒಂಜೆಟ್ ಏಲೆ ಏಲೆ ಎನ್ಮೇನು ಮಾಪು. ಅತ್ತ ಅಂಚ ಆ ದೇವರೆಂಕ ಅವಕಾಶನ ಕೊರ್ತಿದ್ದಾರೆ. ಇತ್ತ ಬಗ್ಗೆ ಮಂಡೆ ಚಾಲ್ಪೆರೆ ಆ ಪುಜ್ಜಿದನಿ ಕುಲೆ ಎಡ್ಡೆ ಬಿತ್ತಿದ ತಾರ ಇದು ಬಿತ್ತುಗದಿಂದ ಲೈಟ್ ಚಟ್ಟೆ ಪೊಟ್ಟ ಆ ಪೂಜ ದಾದಾಲ್ಪೆರೆ ದೇವೇರು ಕೊರುಡು. ವಿಷಯ ಅಂದಿಯ ಒಂಜಿ ಎಲ್ಲಿಯ ವಿಷಯ ಮನದಿ ಒಂದು ಮನಶಾಸ್ತ್ರಕ್ಕೆ ಸಂಬಂಧಪಟ್ಟನಂಚಿನ ವಿಷಯ. ದಾದಿ. ಏರೆಗು ಜೋಕ್ಲಿಜಿಯ ಅಂಚಿತ್ತಿನಕ್ಲೆಗೆ ಬೇತೆ ಕೆಲವು ಐತ ಮಿತ್ತು ಅತಿಯಾಯಿನ ಪ್ರೀತಿ ಪುಟ್ಟುಂಡು. ಅಂದ ಅಂದ ಅಂದ. ಈ ತೂತನ ಕೆಲವು ಇಲ್ಲಲು ಜೋಕ್ಲಿ ಪೂಜೆ ಅಂದೆ. ಸಂತಾನೆ ಪೂಜೆ ಅವಳು ಬೇತೆ ಕೆಲವು ಇಪ್ಪು. ಅಂದ ಅಂದ ಅಂದ. ಓ. ಅವು ಪುಚ್ಚೆ ಪೊರ್ಲು ಪೊರ್ಲುದ ನಾಯಿಲು ಪಂಡ ಆಯ್ತ ಮೋಕೆನಾಯ್ತ ಮಿತ್ತು ತೋಜಾವು. ಬೇತ ದಾದ ಮಲ್ಪುನೆ ಉಪಾಯ ಇಜ್ಜಿ. ಅಂದ ಅಂದ. ಅಂಚನೆ ಎಂಕ್ಲು ಜೋಕ್ಲಿಜ್ಜಿ ಅಂದಾಂಡಲ ಎಂಕ್ ಬಾರಿ ಮೋಕೆ ಹುಟ್ಟುದಿನಿ ಆ ಗೋಣ ಕಂಜಿದ ಮಿತ್ತು. ಅಂದ. ಬಾರಿ ಪೊರ್ಲುದ ಬಾರಿ ಕೊಂಗಾಟದ ಆ ಗೋಣ ಕಂಜಿ. ಗೋಣ ಕಂಜಿದ ಬಣ್ಣ ಎಂಚಿನ ಅಂದು ಗೊತ್ತುಂಡು ಎನಕ್ಕೆ. ಬಣ್ಣ ಕಪ್ಪು ಬುಕೆಂಜಿನ ಕಪ್ಪು ಬೇತೆಂಜಿನ. ಗೋಣ ಕಂಜಿಂದ ಮುಖ ಕಪ್ಪೆ ಇಪ್ಪು. ಬುಕ ಮಂಜಲ್. ಸರಿಯಾದ ತೂಂಡ ಮಂಜಲ್ಲತ್ತು ಕೆಂಪುಲತ್ತು ಆ ಗೋಣ ಕಂಜಿನ ತೂಂಡ ಅವು ಕಪ್ಪು ಅಂದಂಡಲ ಐಟ್ ಒಂಜಿ ಎಲ್ಲಿಯ ಬೇತೆ ಬಣ್ಣ ಬೆರಕೆ ಆತುಂಡು. ಅವು ಎಂಚಿಗೆ? ಒಂಜಿ ಕೆಂಪು ಮಿಶ್ರ ಆಯಿನಂಚಿನ ಕಪ್ಪುದ ಬಣ್ಣ. ಅಂತ. ತೂಲ ನೆತ್ತೆರ ರಟ್ಟು ಲೆಕ್ಕ ಆ ಕಂಜಿ ಆಗುದು ಪೊರ್ಲು ಅವಲ ತೂಯರ ಎಂಚ ಕುದುರೆದ ಲೆಕ್ಕ. ಅಂತ. ಈ ಅಪ್ಪ ಕುಲ್ಲ. ಕುದುರೆದ ಲೆಕ್ಕ ಮಂಡ ಎಂಚಿನ? ಎಂಚ? ಎದುರುದ ಕಾರು ಉಂಡತ್ತ ಒಂಚೂರು ಉದ್ದ ಹೆಚ್ಚಿಗೆ ಪಿರವದ ಕಾರು ಒಂತೆ ಕುದ್ದಿ. ಒಂತೆ ಕುದ್ದಿ. ಬುಕ್ಕ ತಿಗಲೆ ಒಂಚೂರು ಮಲ್ಲೆ ಸೊಂಟ ಒಂಚೂರು ಸಪುರ. ಸಪುರ ಆ ನಮೂನಿದ ಒಂಜಿ ಕಂಜಿ. ಆ ಕಂಜಿನ ತೂಡು ಆಯ್ತಾ ಐಕ್ ಒಂಜಿ ವ್ಯವಸ್ಥೆ ಮಲ್ಪುಡು ಒಂಜಿ ಸಂಸ್ಕಾರ ಕೊರಡು ಪನ್ಪುನ ಉದ್ದೇಶ ನಿನ್ನಲ್ಲೇ ಪಡೆ ಹಾ. ಎಂಚ ಪೋಪುನ? ಅಯ್ಯೋ ಯಾನ್ ಬರ್ಪಜಿನ ಮನಿಯರುಂಡ ಎಂಕೀರ್ ಪನ್ನಗನೆ ಹೊರ ತೂವಡು ದಯವನ್ನ ಇತ್ತುಲೆ ಎಂತು ಇರೆಗ್ ಮದಿಮೆ ಅದು ಜೋಕುಲು ಇಜ್ಜಿ. ಅಂದೆ. ಅಂಚಾದ ಈರೆ ಒಂಜಿ ಎರ್ಮೆದ ಕಂಜಿದ ಬಿತ್ತು ಬಾರಿ ಮೋಕೆ ಆತ ನೀರಿಗೆ. ಅಂದೆ. ಅಪ್ಪಗ ಈರ್ನೊಟ್ಟಿಗೆ ಎತ್ತಿನ ಯಾನೊಂಜಿ ಐನು ತೂಜಿನ ಹೆಚ್ಚಾವು. ಅಂಡ ಈ ಎನ್ನ ಮಗನ ತುಕ್ಕ ಅಂದು ಬರ್ಪುಂಡೆ ಎನ್ನ. ಒಂಜಿ ತೂಕ ಒಂಜಿ ಆತು ಮೋಕೆ ಪುನಗ ಆ ನಮ್ಮೊಂಜಿ. ಕಂಜಿನ ತೂಡು ಐಕ ಸಂಸ್ಕಾರ ಪೂರ ಕೊರಡು. ಪೋಯ್ ಪೋಯ್ ಪೋಯ್. ಆ ದುಲೈದವರನು ಕಣನೀರಿಡರ್ಕಾದ, ಮನಸ್ಸು ದುಲೈದವರನು ಕಣನೀರಿಡರ್ಕಾದ. ತನು ಸತ್ಯ ತೋಜವುನ ಪೊರ್ಲು, ತನು ಸತ್ಯ ತೋಜವುನ ಪೊರ್ಲು ಪೊರ್ಲು ಪೊರ್ಲು. ಕೊಡವ ಗೌಡನ ತೂದು ಗೋಣೆ ತರ ತಗ್ಗ. ಪ್ರಾಣಿಲೆಗ್ ಅರ್ಥ ಆಪುಂಡು. ಏರು ದನಿ ಏರು ಕೆಲಸದಾಯ. ನೀನನ್ನು ತೂಯಿ ಬೆಟ್ಟಿಗೆ ದಾದ ಮಲ್ತುಂಡು. ಏನನ್ನು ಬೇರೆ ಬತ್ತೀನಿ. ಯಾನು ಬತ್ತಿ ಬೆಟ್ಟಿಗೆ? ನಕ್ಕೆರ ಶುರು ಮಾಡ್ತೀನಿ. ನಕ್ಕೆರ ಶುರು ಮಲ್ತೀನಿ, ಉದ್ದೆರ ಶುರು ಮಲ್ತೀನಿ. ತುಲ. ಸೇಲೆ ಸೇಲೆ ತುಲೆ ಆಯ್ತಾ? ಕಣ್ಣು ತುಲ. ಏ. ಕಣನೀರು ಜತ್ತೊಂದು ಎನ್ನ ದನಿ ಬತ್ತೆ. ಎನ್ನ ದನಿ ಬತ್ತೆ ಬಂದು ಕಣನೀರು ಜತ್ತೊಂದು. ಒಂಜಿ ವಿಷಯ ನಿರಡ ಬಂತೆ. ಒಬೇ ಪೆತ್ತ ಅವಡು, ಒಂದು ಗೋಣೆ ಅವಡು, ಸುಲಭಡು ಆಯ್ತ ಮನಸ್ಸನ್ನು ಗೆದ್ದೆ. ಗೆದ್ದೇರ ಒಂಜಿ ಸಾಧ್ಯ ಉಂಟು. ಗೆಂಚದನಿಕ್ಲೆ. ಈ ಕೊಂಬುದ ನಡುವು ಕೊಂಡತ್ತ ಕೈಬಾರ್ದು. ಹಾ ಹಾ ತುಲ ತುಲ. ಕಾರಣವಾದೆಂದು ಗೊತ್ತುಂಟ? ಅಲೆ. ಐಕ್ ಕಾರಣ ಉಂಟು. ಎದದಿ? ಕೈ ಉಂಡ? ಇಜ್ಜಿ. ಐಕ್ ಇಜ್ಜಿ. ಇಡೆಗೆ ಕೈ ಪೋಪುಂಡ? ಪೋಪುಜಿ. ಅತ್ತು ಈ ಕಾರು ಪೋಪುಂಡ? ಪೋಪುಜಿ. ಇಜ್ಜಿ. ಹಾ. ಅಪ್ಪ ಅವ್ರು ಕಿರ್ಮುಂಡು ಜೋರು. ಆ ಜಾಗ ನಮ್ಮ ಕಿರ್ಬುದು ಕೊರಂಡ. ಆಯ್ ಖುಷಿ ಆವು ದಾಲ ತಿಲ್ಲದೆ ಕಿರ್ಮೆರ ಬೋರ್ಡ್ ಹಾಪುಂಡು. ಭಾಷೆ ಅರ್ಥ ಆಪುಜಿ. ನೇರು ಮಂಡಿ ನೀನು ಅವಡು ಭಾರಿ ಸಂತೋಷ ಅಂಡ್ ಯಾವೊಂಜಿ ತೀರ್ಮಾನದ ಬರ್ತದೆ. ದಾದ ಬರ್ರಿ. ಮಾರಿಗಿದೆ ಕಟ್ಟವಡು ಕೊಂಬುಗುಲ ಬಂಗಾರ, ಮಾರಿಗಿದೆ ಕಟ್ಟವಡು ಕೊಂಬುಗುಲ ಬಂಗಾರ. ಸೇರವಡು ವೀರ ನಿಜಕೇನೆ, ಸೇರವಡು ವೀರ ನಿಜಕೇನೆ ಬಂಗಾರ. ಬಾರೆ ಬಾರೆಡ ಪೊರ್ಲು ತೋಜುಡುಲೈ ಗೋಣೆ, ಬಾರೆ ಬಾರೆಡ ಪೊರ್ಲು ತೋಜಡುಲೈ ಗೋಣೆ. ಊರ ಬಂದಲೆ ಕಣ್ಣಗಂದು, ಊರ ಬಂದಲೆ ಕಣ್ಣಗಂದು. ಬಂಗಾರ ಸೇರವುಡು. ಜನ್ಮ ಜನ್ಮಾಂತರದ ಸಂಬಂಧ. ಅಂದ ಅಂದ ಅಂದ. ಪಂಡಲ ಹೆಚ್ಚಿಗೆ ಅವಂದು. ನಿಜವಾದಲ. ಈ ಆಲೋಚನೆ ಮಲ್ಪುಲ. ದಾದಿ. ಈ ಪ್ರಪಂಚಡ್ ಬೇತೆ ಒಂಜಿ ಜೀವಿನ ಮಿತ್ತು, ಜೀವಿದ ಮಿತ್ತು ಎಂಕ್ ಮೋಕೆ ಪುಟ್ಟುದು. ನಿಜಪ್ಪ. ಈ ಪ್ರಾಣಿದ ಮಿತ್ತು, ಈ ಗೋಣ ಕಂಜದ ಮಿತ್ತು, ಈ ಬಾಲ ಮಹಿಷನ ಮಿತ್ತು ಎಂಕ್ ದಾದನೋ ಒಂಜಿ ರೀತಿದ ಮೋಕೆ. ಅಂದಪ್ಪ ಮುಲ್ಪ ನಮ್ಮ ಈ ಕಿದೆಟ್ಟು ಏತ ಆತಂದ ಏತು ಪೋತನ ಇನಿ ಮುಟ್ಟ ನಮ್ಮ ಇಂಚ ಬೈದಾನ ಇಂಚ ಮಲ್ತದ. ಈ ರೀತಿ ಮೋಕೆ ಮಲ್ತದೆ. ಮತ್ತೆ ಇನಿ ಮುಟ್ಟ ಅಂಚೆ ಮುಲ್ಪ ಬಿಟ್ಟು ನಾವು ಇಂಚ ಮಲ್ತದ. ಈಚೆ ಅಪಗಂಡ ದಾದನೋ ಒಂಜಿ ಪೂರ್ವ ಜನ್ಮದ ಸಂಬಂಧ. ಹೆಚ್ಚಿನ ಹಿರಿಯಗಳ ಒಂಜಿ ಸಂಬಂಧ ಉಂಡು. ಯಾನು ವೈನು ಬೋಡಂಡಲ ತ್ಯಾಗ ಮಲ್ಪೆ. ಈ ಪ್ರಪಂಚಡ್ ಸರಿ ಆಲೋಚನೆ ಮಲ್ಪ. ಯಾನು ವೈನು ಬೋಡಂಡಲ ತ್ಯಾಗ ಮಲ್ಪೆ. ಅಂದು. ಆಂಡ ಈ ಕೋಣ ಕಂಜಿನ ಮಾತ್ರ ಯಾನು ಗುಡುದು ಕೊರಿಯರ ಏ ವಾ ಕಾಲಗಳ ತಯಾರಿಸಿ. ಹೌದು. ಎನ್ನ ಸಂಪತ್ತು ಬೋಡು, ಎನ್ನ 7 ಜನ ಬುಡದಿಯರು ಬೋಡು, ಎನ್ನ ಆತ್ಮೀಯ ಸಖೆ ಈ ಪೋಲ ಏರು ಗೋಂಡಲ ಇಂಕ ಬೇಜಾರಿಚಿ. ಈ ಒಂಜಿ ಕಂಜಿಯನ್ನೊಟ್ಟಿಗೆ ಇತ್ತುಂಡೆ ಯಾವ ಬೀಲೆ ಕಟ್ಟೆರ ಸಾಧ್ಯದ ಅಂತನ ಕಂಜಿ. ಅಂದಂದ ಇನ್ನು ಎಲ್ಲದಾನಿ ಒಂಜಿ ಅರಮಾನಿ ಬರ್ತದೆ. ಒಂಜಿ ಕೋಟಿ ಬಂಗಾರದ ಮಾನ್ಯನ ಯಾನು ದಕ್ಕುವೆ. ಈ ಕಂಜಿನ ಕೊರ್ಲೆಂದು ಬಂಡ ವಾ ಕಾರಣಗಳ ಯಾನು ಕೊರೆ ಆಯನ ಅಂಚಿ ಕಡಪುಡುವೆ. ಒಂಜಿ ಕೋಟಿ ಯಾನು ಕೊರು. ನಂದು ಪೋಲ ಈ ಕೇಳಿ. ಆತಲ ಮೋಕೆಡೆ ಉಂಬಿಯನ ಯಾನು ಆಯ್ತಾ ಸಾಂಪೆ. ಮೋನೆದೊಂದು ಬಾರಿ ಲಚ್ಚಣದ. ಮಾತ್ರ ಒಂಜಿ ಕಣ್ಣು. ಯಾಂಗ ನಿನ್ನ ಪುಗಾರ್ನ ನಿಕ್ ನೆರ್ಪುನತ್ತು ನಿಕ್ ನಿಕ್ ಇಂದೇನಿ ಇಂದೇನಿ ಮಾರಿ ಒಂಜಿ ಚೂರ ಅಹಂಕಾರ ಉಂಡೆ ಮೇಲ್ಗಳಾಗ್ಯಾರ ವರ್ಕೆ. ನಮಕ್ ಸುರೂಕು ನಮ್ಮ ಮಲ್ಪೊಡೈನ ಬೇಲೆ ಎಂಚಿನ ಮಂಡ. ದಾದಾ. ಇಂಬ್ಯಾಗ ಒಂಜಿ ಮೂಂಕುದವಲ್ಲ ವಾಡು. ಏ, ಮೂಂಕುದ ಬಳ್ಳು ಬಾಡೋಡು. ಆಂಡ ಮೂಂಕುಗು ಹೊಟ್ಟೆ ದೆಪ್ಪಿರಜ್ಜಿ. ಬುಕ್ಕ ಹೊಟ್ಟೆ ಪಂದೆ ಮೂಂಕು ಒಳ್ಳೆ. ಅವು ಸಾಧ್ಯ ಉಂಡು. ಮೂಂಕುಗು ಹೊಟ್ಟೆ ದೆಪ್ಪೆ ದಾಯ ಬಲ್ಲಿ. ದೈ. ಹೊಟ್ಟೆ ದೆಪ್ಪುನಗ ಬೇನೆ ಆಪುಜೆ? ಅಬ್ಲು. ಎನ್ನ ಕಂಜಿಗೆ ವಾ ಕಾರಣಗಳ ಒಂಜಿ ಚೂರ್ಲ ಬೇನೆ ಆಯರ ಬಲ್ಲಿ. ಅಪ್ಪಗೊಂಡ. ಐಕ್ ಬೋಡಾದ ಹೊಟ್ಟೆ ದೆಪ್ಪ ಅಂದೆ. ಎಂಚಿನ ಮಣಪೆರ ಐಕ್? ದುಡಿ ಬಳ್ಳು. ದುಡಿ ಬಳ್ಳು ಬಾಡುನೆ. ಮೂಂಕ ಒಯ್ತ ಒಯ್ತ. ಬಜಿ ಬಳ್ಳುದತ್ತು. ಬೊಕ? ಬಳ್ಳುದತ್ತು. ಬಂಗಾರದ ಬಳ್ಳು. ಬಂಗಾರದ. ಸರಿಗಟ್ಟು ದುಡಿ ಬಳ್ಳು. ದುಡಿ ಬಳ್ಳ. ಆತ ಮಾತ್ರ ಅತ್ತಿಯ. ಬೊಕ? ನಾಲ್ಕು ಕಾರುಗಳ ಬೊಲ್ಲಿದ ಸಿರಿಗೆಜ್ಜೆ. ಸಿರಿಗೆಜ್ಜೆ ನಾಲ್ಕು ಪೋನಗ ಗಿಜಿಕ್ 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 ಗಿಜಿಕ್. ಬೊಲ್ಲಿದ ಸಿರಿಗೆಜ್ಜೆ. ಅವು ಕೊಂಬು ಆರು. ಅವು ಅವು ಕೊಂಬುದ ಅವು ಲತ್ತು ಕೊಂಬು. ಕೊಂಬುದ. ಕೆಂಪುದ ಕೊಡಿಯಂತೆ ನುಂಚು ದುಂಚು ಅವನಂತೆ ಒಳ್ಳೆ ಒಳ್ಳೆ ಕುಟ್ಟಿಯನ ಐಕ್ಯನ ವ್ಯವಸ್ಥೆ ಉಂಟು. ಒಂಜಿ ಮುಚ್ಚಿಗೆ ದೆಪ್ಪು ನೋಡಿ. ದೆಪ್ಪರಿಚಿ ಬೊಳ್ಳಿದ ಮುಚ್ಚ ಮುಚ್ಚಿಗೆ ಆ ಇಡೀ ಕೊಂಬುಗು ಮುಚ್ಚಿದ ಹುಡುಕ ಕೊಂಬುದ ಕೊಡಿ. ಅನ್ನಂದು ಅಂದು. ಐತ ಕೊಡಿಕ್ ಬಂಗಾರದ ಒಂಜಿ ಪೂ. ಒಂಜಿ ಪೂ. ಆ, ಹಾ. ಕೊಡಿಕ್ ಹಾ. ಇತ್ತ ಕೆಂಪುದ ಒಂಜಿ ಉಂಡತ್ತ. ಉಂಡು. ಹಾ. ಐತ ಐತ ಬೊಳ್ಳಿದ ಬಂಗಾರ ಬಂಗಾರದ ಬಂಗಾರದ ಒಂಜಿ ಪೂ. ಇತ್ತೆ ಅವು ಬೆರಿ ಮಾತ ಖಾಲಿ ಮೇಯ್ ತೋಜೊಂದೇನ? ಆಹಾ. ಬೊಕ ಐಕ್ ಬಂಗಾರದ ಪಾವಾಡ. ಆ ಮಿತ್ತುಗ್ ಬೆರಿಕ್ ಮಾತ. ಇಡೀ ಒಂಜಿ ಕುಂಟದ ಲೆಕ್ಕ ಬಂಗಾರದ. ಹಾ. ಬೊಕ ಕಿದೆ ಅವರ್ಚೆ ಕಿದೆ ಅವು. ಇಂದುವೆ ಕಿದೆ ಕಿದೆ ಮುಲ್ಪಣಿ ಪಡುಂತೆ ಮಲ್ಲಾನಗ ಬೇತೆ ಕೊಂಡು ಸಾಧ್ಯಜಿ ಸಾಧ್ಯಜಿ ಎನ್ನ ಈ ಗೋಣ ಕೈಕಂಜಿ ಸ್ವತಂತ್ರ ಅದು ಸ್ವಚ್ಛಂದವಾದಿ ಕೊಡುಕಿದೆ ತೌಳ. ಮಣ್ಣೋಟೆ ಕಂಡೋಡಿ ಬುಡ್ದು ಹುಡುಕ ತಿರುಗದು ಬೈ ಉಡುಪಿನ ಬೊಕ ಕಿದೆ ಬಾರಿ ಮಲ್ಲವಾವಡು ಹಾ. ಬೆಯ್ಯಗನಗ ಬರ್ಪಿನ ಬೊಕ? ಕಿದೆತ್ತ ಉಳಾಯ ಉಳ್ಳಾಯ್ಡಿ ಅಂದ್ ಹಾ. ಓಡೆಗಲ ಬೋಳಿ ಎಂಚಲ ಬೋಳಿ ಏತಲ ತಿರುಗೋಳಿ ಎಂಚಿಲ ಮಲ್ಪೊಳಿ ಹಾ. ಆ ನಮೂನದ ಒಂಜಿ ಕಿದೆ ಹಾ. ಏತು ಮಲ್ಲ ಕಿದೆ ಗೊತ್ತುಂಡ? ಏತ್ ಮಲ್ಲ ಜವನ್ರೆ? ಸಾಧಾರಣ ಆಜಿ ಕಂಡುಗ ಹಾ. ಆಜಿ ಕಂಡುಗ ಬಿತ್ತು ನಂಚಿನ ಹಾ. ಒಂಜಿ ಕಂಡ. ಓಜು ಕಂಡು ಈ ಆಲೋಚನೆ ಮಲ್ಪು. ಆಂಡು ಎತ್ತಿ. ಒಂಜಿ ಮುಡಿ ಬಿತ್ತುನ ಕಂಡ ಬಂಡ ಏತು ಮಲ್ಲ ಇಪ್ಪು ಅಂದು. ಒಂದು ಆಜಿ ಕಂಡುಗ ಬಿತ್ತು ಬಿತ್ತು ನಂಚಿನ ಕಂಡ. ಆತ ಮಲ್ಲ ದಾಯಕಿ ಎಂಬೆ ಗಿಂಬೆ ಮಲ್ಲ ಅಂಡ್ ಏತ್ ಮಲ್ಲ ಅವಿ. ಅವು ಇತ್ತ ನನ್ನ ಮಲ್ಲ ಆವ ಇದಿಂತ. ಅವು ಈ ಬಂಡಿ ಲೆಕ್ಕ ಆಜಡಿ ಉದ್ದ ಆಜಡಿ ಆಗಲದ ಒಂಜಿ ಕಿದೆ ಕಟ್ಟುಂಡ ಅಂದು. ಆಂಡ ಒಂದು ಆಗ ಕಂಜಿ ಅವು. ಒಂದು ಅರಸುಲೆನ ಕಂಜಿ. ಆ, ಈರ್ನ ಕಂಜಿ ಆಯ್ತಾ? ಎನ್ನ ಮಗನೆ ಕೈಪು ನಂಚಿನ ಕಂಜಿ. ಹಾ, ಹಾ. ಐಡ್ದವರ ಆತ ಮಲ್ಲ ಒಂಜಿ ಹಾ. ಒಂದು ಇಂಚಿನ ಕಂಡಡು ಕಂಡಡು. ಭಾರಿ ಪೊರ್ಲುದ ಕಿದೆನ ಕಟ್ಟು. ಅಲ್ಪ ಅಲ್ಪ ಮತ ಗಾಲಿ ಮಾತ ಬರಿಯರೆ ಮತ ಪೂರ ವ್ಯವಸ್ಥೆ. ಉಳ್ಳಾಯ್ಡಿ ಉಳ್ಳಾಯ್ಡಿ ಅಲ್ಪ ಅಲ್ಪ ದೆಕ್ಕದು. ಪರಿಯರ ನೀರು. ನೀರು. ಆ ಪೆದ ಈ ಪೆದ ಪೂರ ಹಾ. ఒక ನೀರ್ಲಂಚಿನ ಶುದ್ಧವಾಯಿನ ನೀರನ್ನು ಬರೋಡು. ಹಾ. ಹಾ? ಹಾ. ಪೂರ ದಾಲ ಸೀಕ್ ಬರ್ರ ಬಲ್ಲೆ ಇಜ್ಜಪ್ಪ. ಆತ ಮಾತ್ರ ಅತ್ತು. ಹಾ. ಇಂಚಿನ ವ್ಯವಸ್ಥೆ. ತಿನ್ನಿಯರ ಎಂಚಿನ ಎಂಚಿನ ಅವು? ಬಾಜಿ ಪಜಿರೇ ಕನತದು ಕೊರಡು. ಹಾವು. ಬೊಕ ಎಂಜಿನ ಕುಡು. ಕುಡು. ಹ್ಮ್? ಹ್ಮ್. ಪದೆಂಜಿ ಇಂದು ಪೂರ ಬೇಯ್ಪಾದ ದಟ್ಟು ಮತ್ ಪಾಡ್ದು ತಾವುಲು ಬೆರಕೆ ಮಂತದು ದಡ್ಡ. ಅಂದು ಅಂತೆ. ದಡ್ಡ ಮಿನಿ ಅತ್ತು. ಬೊಕ? ಎಟ್ಟೆಂದು ನಮಗೆ ಕೊರಡು. ಎಟ್ಟೆಂದನೆ ಕೊರಡು. ಆ, ಎಡ್ತು. ಕೊರದು ಪೊರ್ಲುಡೆ ಸಾಂಕೊಡು. ಹಾ. ವಾರೀತಿದ ಕೊರತಲ ಬರ್ರ ಬಲ್ಲಿ. ಇಂಜಿ. ಇತ್ತ ಇಂಚೆ ಇತ್ತಿನ ಹಾ. ಎಲ್ಲದಾನಿ ಹಿಂದೆಡ್ದು ಮಲ್ಲೆ. ಒಂಜಿ ವಾರ ಕರಿನಗ ನಾನು ಗುರ್ತನೆ ಸಾಧಾರಣ ಇಂಚ ಪುಡಿ. ಒಂಜಿ ತಿಂಗೋಲನಗ ನಮ್ಮ ಇಂಚ ತೋಡು ಅಂಚಾವು. ಆ ತತ್ತ ಲೆಕ್ಕ ಬೋಡು. ಅಂದಂದು. ಹಾ. ಇಂಚ ಗೊಟ್ಟುನಗ ನೆತ್ತಿರಟ್ಟು. ಬೊಟ್ಟುನಗ ಆ, ನಮ್ಮನೆ ಡಿಬ್ ಡಿಬ್ಬುವನು. ಸರಿ ಆ ರೀತಿಡು ಸಾಂಕು. ಅಂಚಾವು. ಇದೆತ್ತ ಜವಾಬ್ದಾರಿ ಆವ ಜಮನ್. ಪೊರ್ಲುಡೆ ತಗೊಂಡಿ. ಆವ, ಅಯ್ಯೋ, ಏನು ಒಂಜಿ ಕಂಜನ. ಸರಿ ಯಾರು ಬರ್ಪ ಎಲ್ಲ ಬರ್ಪ ಎಲ್ಲ ಎಲ್ಲ ಬರ್ಪ ಎಲ್ಲ ಬರ್ಪ ಎಲ್ಲ. ಇಂಚುವಲ್ಲ ಆ ರಂಜ. ಸರ್ಕೆ ದೇವರ ನೆನೆದು ಕಾಪುಲೆಯ ಪಂಡುದಲ ಎರ್ಕಿ ಇಲ್ಲಡು ಕೊಣವ ಗೌಡಿ. ಸರ್ಕೆ ದೇವರ ನೆನೆದು ಕಾಪುಲೆಯ ಪಂಡುದಲ ಎರ್ಕಿ ಇಲ್ಲಡು ಕೊಣವ ಗೌಡಿ. ಉರ್ಕಿ ನಿದಿರೆಡು ಬೂರ್ವೆ ಉರ್ಕಿ ನಿದಿರೆಡು ಬೂರ್ವೆ ತಕ್ಕ ಜಾಗಡು ಮೂಲು ಉರ್ಕಂದು ಸಿರಿದೇವಿ ಪೊರ್ಲು. ಗೋಣಜ ಕಂಜಿನ ಸಾಂಕರೆಯಾದ ವ್ಯವಸ್ಥೆ ಮಲ್ತೆ ಏತೋ ತಿಂಗಳ ಕರಿಂಡು. ಆ. ದಿನಡ್ದು ದಿನ ದಿನಡ್ದು ದಿನ ಕಂಜಿ ಬುಲೆಯೆಂದು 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 ಇತ್ತೆ ಭಾರಿ ಮಲ್ಲ ಗೋಣೆ ಭಾರಿ ಬುರ್ಲಾತೆ ಮನಸ್ಸಿಗೆ ಭಾರಿ ಸಮಾಧಾನ. ಆಂಡ ಐತೊಟ್ಟಿಗೆ ಬುಕ್ಕಂಜಿ ಸಮಾಧಾನ ಉಂಡು ಬೇತದಾಲತ್ತೆ ಕಂಜಿ ಬುಲೆಯ ಒಂದು ಪೋಯಿಲೆ ಕೊನೆ ಆ. ಎನ್ನ ಊರದ ಸಂಪತ್ತಲ ಹೆಚ್ಚಿಗೆ ಆವದು ಉಂಡು. ಅಪದಾಂಡ ಇಂದಕ್ಕೆ ದಾದನ ಒಂಜಿ ಅವ್ಯಕ್ತವಾಯಿನಂಚಿನ ಕಾರಣ ಉಂಡು ಬಂಡದು ಎನ್ನ ಮನಸ್ಸು ಪನೊಂದುಂಡು. ಅಂತೂ ಮನಸ್ಸಿಗೆ ಭಾರಿ ಸಂತೋಷ ಉಂಡುದಾಂಡು ಚೆಂಬು ಪೇರ್ಲ ಪರದಾಂಡು ನಿದ್ರೆ ಮಲ್ಕೊಡು ರಾತ್ರಿ ಆತಂಡು ತೂಕ ಚೆಂಬು. ಪರಮ ಸತ್ಯದ ಗೆರಮ ದೇವತೆ ಹೊರಟು ಬತ್ತಲು ಅಂಬಿಕೆ. ಪರಮ ಸತ್ಯದ ಗೆರಮ ದೇವತೆ ಹೊರಟು ಬತ್ತಲು ಅಂಬಿಕೆ. ಹೊರಟು ಮಾಲಿನ ಕೊಣವ ಗೌಡನು ತರಟುಲೆತ್ತಲು ಕನ್ನಿಗೆ ತರಟುಲೆತ್ತಲು ಕನ್ನಿಗೆ. ಜೋಕ್ಲೆಗ್ ಆಪುನಂಚಿನ ಅನ್ಯಾಯನ ತಡೆಪೆರೆ ಬೋಡಾದು ಮಾರಿನ ಗಿಡಪುನಂಚಿನ ಮಾರಿ ದೇವತೆಯಾದ ಗ್ರಾಮಡು ಗ್ರಾಮ ದೇವತೆಯಾದ ಶಕ್ತಿ ದೇವತೆಯಾದ ಇಪ್ಪುನಂಚಿನ ಯಾನೆ ಈ ಪೊರ್ತುಗಾನಗ ಇಡೆ ಬರಡಾಣ ಬಲವಾಯಿನ ಕಾರಣ ಉಂಡು. ಸರಿ ಮುಲ್ಪನೆ ಉಂತುನತ್ತು ಆಯ್ನ ಆತು ಬೇಗ ಕೊಣವ ಗೌಡನ ಜಾಲಿಗೆ ಪೋಪೆ ತುಕ್ಕ ಜಾಲಿಗೆ ಪೋಪೆ. ಕೊಣವ ಗೌಡ ರಾಜೋರಿ ಗೌಡ ಗೌಡ ಲಕ್ಕು ಲಕ್ಕಿಯ ಕಣ್ಣನಿದಿರೆಡು ಕೊಣವ ಗೌಡನೆ ಕಣ್ಣನಿದಿರೆಡು ಕೊಣವ ಗೌಡನೆ பொண்ணு சகமல ஏறு போலுல பொண்ணு சகமல ஏறு போலுல ದುನ್ನ ಅವತರುಡುಂಡು ಮಾಯದ ಸಿರಿ தெரியந்து மாயைய தெரியந்து. ಭಾರಿ ಬೊರ್ಲುಡ ನಿದ್ರೆ ಬತ್ತ ಇತ್ತಂಡು ಕೊಣವೇ ಗೌಡ ಲಕ್ಕಲ ಲಕ್ಕಲ ಪನ್ಪುನಂಚಿನ ಸೊರಕೆ ಉಂಡು. ಲಕ್ಕದು ಜಾಲದಂಚಿ ಬತ್ತದು ತೂಪೆ பொன்னொட்டி என்ன கதை கண்ணை எதிர்த்து உந்துதாலு ஏறு வண்டது யாரடனே யானுக்கு. மரிசார் போக்காயோ கோலா ಮರಿಸರ್ ಪೊಕಾಯೋಲ ತೊರೆಯೊಂದು ಬತ್ತಿನವೆ ಪರಿದಾತ ತೆರಿಯಂತ ಎಂಗ ಪರಿದಾತ ತೆರಿಯಂತ ಎಂಗ ಉರಿ ಕಣ್ಣ ಬೆರೆ ಬಿರವು ಕರಿಯ ಮರಿನಲಿ ಪುಂಡುಲ ಉರಿ ಕಣ್ಣ ಬೆರಿ ಬಿರವು ಕರಿಯ ಮರಿನಲಿ ಪುಂಡು ಕರಿಯ ಮರಿನಲಿ ಪುಂಡುಲ ಸರಿ ಬಲ್ಲ ಈ ಏರು ಬಂದು ಸರಿ ಬಲ್ಲ ಈ ಏರು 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 ಬಂದು. ಏರಾವರ್ತಿ ಪಂಜವ್ ರಾತ್ರಿದ ಬರ್ತಡು ಹಾ ಈ ಕೊಣವೇ ಗೌಡನ ಜಾಲಿಗೆ ಬತ್ತದು ಉಂತದಾಲು ಪಂಡದು ಎನ್ನದು ಈಡೆ ಬತ್ತದು ಯಾನು ತೂವಂದುಲ್ಲ. ಈ ವರ್ತಿ ಸಾಧಾರಣದ ಪುಂಜವು ಖಂಡಿತವಾದಲ ಅತ್ತು ದಾದನೋ ಒಂಜಿ ಕಾರಣೀಕ ಹಾ ನಿನಡ ಉಂಡು ಪನ್ಪನೇನು ನಿನ್ನ ಈ ರೂಪಡೆ ಯಾನ ಅರ್ಥ ಮಲ್ತೊಂದೆ ವಿಶೇಷವಾಯಿನ ಒಂಜಿ ಉಂಟು ನೀ ಸೊತ್ತೊಂದ ಆತು ಮಾತ್ರ ಅತ್ತು ಹಾ ನಿನ್ನ ಪದ್ದಾಯ ಬಂಗಾರ ತೂನಗೆ ಇಂಕ ಆಶ್ಚರ್ಯ ಆವೊಂದುಂಡು. ಹ್ಮ್ ನಾಗನ ಜಿಡೆತ್ತ ಒಂಜಿ ಹ್ಮ್ ಮಾಲಿನಿ ಈ ಪಾಡೊಂದುಲ್ಲ ಹಾ ಕೇರಿ ಕಂದಡಿಲೆಲ ಹ್ಮ್ ರೂಪ ಇಪ್ಪನಂಚಿನ ಆಭರಣನ ಪೂರ ಈ ಶರೀರಕ್ಕೆ ಪಾಡೊಂದ ಆತು ಮಾತ್ರ ಅತ್ತು ಹ್ಮ್ ಕರಿ ಸರ್ಪದಲೇ ಲೆಕ್ಕ ನಿನ್ನ ಕೂಜಲು ತೋಜೊಂದುಂಡು. ಹಾ ಅಂತೂ ವಿಶೇಷವಾದ ವ್ಯಕ್ತಿತ್ವ ನಿಕ್ಕೊಂಡು ಮಂಡದಿ ಅರ್ಥ ಮಲ್ತೊಂದೆ. ಓಹೋ. ಏರಿ ಹಾ ಈ ಕೊಣವೇ ಗೌಡನು ತುಯರಬೋಡಾದ ತಾಯ ಬತ್ತ ನನಗೆ ತನಗೋರೋಡಿಯ ನಿನ್ನ ಗೋಣರು ಗೋಣರು ಆ ಆ ಆ ಆ ಆ. ರಾತ್ರಿದ ಪೊರ್ತುಡು ನಿನ್ನ ಇಲ್ಲ ಜಾಲದ ಉಂಟುಡು ಕಾರಣ ಉಂಡಿಯ ಬೇತೆದಾಲ ಅತ್ತು ಈ ಪೊರ್ತುಗಾನಗ ನಟ್ಟೆರ ಬೈದಿನ ಪೊಣ್ಣಿಯಾನಾದುಲ್ಲ ಇತ್ತೆ ಬೇತೆದಾಲ ಬೊಡ್ಚಿಯ ನಿನ್ನ ಪಟ್ಟ ಇಂಕ ಬೊಡ್ಚಿ ನಿನ್ನ ಮುತ್ತುಲ ಇಂಕ ಬೊಡ್ಚಿ ಮದ್ದಾಯಿ ಬಂಗಾರ ಬೋಡ ಓವುಲ ಬೊಡ್ಚಿಯ ನುಪ್ಪು ಬೋಡ ಅಗತ್ಯನೇ ಇಜ್ಜಿ ಮಗದಾದ ಬೋಡು ಸಾರಾಳೆರ್ಮದ ಗರ್ಭಡು ಪುಟ್ಟಿನಂಚಿನ ಗೋಣನೆ ಎಂಟು ದಾನವಂತ ಕೊರಡು ನೆತ್ತಿನ ಬೆತ್ತದ ಕಣ್ಣನ ದೇವಲ. ನೆತ್ತಿನ ಬೆತ್ತದ ಕಣ್ಣನ ದೇವಲ ಮತ್ತಡ ಕಲೆಪೋಲ. ಸತ್ತುಡು ಪೋನಿ ಜನಾಲಯ ಕುದುಪುವೆ ಕುರ್ತಲೈ ಬಂದು ಓ ಒಂಜಿ ವಿಶೇಷವಾಯಿನ ದೈವಿಕ ಶಕ್ತಿ ನಿನ್ನಡ ಉಂಡು ಪನ್ಪುನ ಕಾರಣಗ ನಿಕ್ ಗೌರವ ಕೊರುದಿಯಾನ ಪಾತೆರಿಯೆ ಆಹಾ. ಆಂಡ ಎನ್ನ ದುರ್ಬಲತೆನ ಅರ್ಥ ಮಲ್ತೊಂದು ಈ ವ್ಯವಹಾರ ಮಲ್ತೊಂದಿಲ್ಲ ಕೊಣವೇಗೌಡನ ಜೀವನಡಿಪ್ಪರ ಒಂಜಿ ದುರ್ಬಲತೆ ಒವ್ವೊಂದು ಕೇಂಡ ಹಾ ಆ ಗೋಣ ಕಂಜಿ ಐನು ಬುಡುದು ಎನ್ನ ವ್ಯವಹಾರನೇ ಇಜ್ಜಿ ಆಹಾ ಐನು ಕೇನಿಯರ ಬೋಡಾದು ಇಡಗ ಬತ್ತತ್ತೈ ಅಂದಿಯ ಎನ್ನನು ಸರಿಯಾದ ತೆರಿಯೊಂದನೈ ದಾನೆ ಬಜಿ ಒಂಜಿ ಎಲ್ಲಿಯ ಊರುದ ಗೌಡದಾಲತ್ತಿಯಾನು ಮೂಲ ತೆರೆಯಂದ ಮದ ಜಾತಿ ಕೇನ ಮೂಲ ತೆರೆಯಂದ ಮದ ಜಾತಿ ಕೇನ ಉದ ಬಂದು ಕೊಲ್ಲು ಮಾನಿದಿ ಕೋಣನಂದೆ ಉದ ಬಂದು ಕೊಲ್ಲು ಮಾನೋಡನಿದಿ ನಿನ್ನೋಡ ಸಾಮದ ನಡೆ ಅನಕೇನೊಂದಿಲ್ಲ ಎನ್ನ ಯೋಗ್ಯತೆಯನ್ನು ಸರಿಯಾದ ತೆರೆದಿತ್ತಂಡ ಹಾ. ಈ ರೀತಿ ಈ ವ್ಯವಹಾರ ಮಲ್ಪೆರ್ನೆ ಇಜ್ಜಾಂಡ್ ಬಜಿ ಒಂಜಿ ಎಲ್ಲಿಯ ಊರದ ಗೌಡೆಯಾನದಾಲತ್ತು ಹಾ. ರಾಚೂರಿದ ಗೌಡೆ ರಾಚೂರಿದ ಜನಸಂಖ್ಯೆ ಏತಂದು ಗೊತ್ತುಂಡ ನಿಕ್ ಏತುಂಡಿ ಒಂಬ ಕೋಟಿ ಜನಕುಲುಲ್ಲೇರು ಮೂಲು ಓಹೋ. ಎಂಚ ಈ ನರಮಾನಿಲ ಮೂಲು ಬದುಕೊಂದುಲ್ಲೇರು ಹಾ. ಪೂರ ಮುನ್ಪದಕ್ಕಲೇ ಅತ್ತು ಬೊಕ್ಕ. ಆನೆದ ಮಿತ್ತು ಅಂಬಾರಿ ಪಾಡುದು ಪರ ಊರುಗು ಪೋದು ಹಾ. ಅಲ್ಪ ಕಾಸು ಕೊರುದು ಅಲ್ಪದ ಜನಕ್ಲೆನ್ ಲೆತ್ತೊಂದು ಬತ್ತದು ರಾಚೂರಿಡು ಉಂತು ಲೆಕ್ಕ ಮಲ್ತನಂಚಿನ ಒರಿಯೇ ಧರ್ಮಾತ್ಮೆ ಒರಿಯೇ ಸತ್ಯಾತ್ಮೆ ಯಾನೆ ಓಹೋ ಅಂಚಿತನ ಎನ್ನಲ್ಪ ಬತ್ತದು ಗೋಣ ಕಂಜಿನಕ್ಕೆ ಏನೊಂದಿಲ್ಲ ಅಂದಿಯ ಈ ಪಾತ್ರ ನಿನ್ನಡ ಬನ್ಪೆ ದಾದ ಆ ಗೋಣನ ವಿಚಾರವಾದ ಈ ಪಾತ್ರ ಬಲ್ಲಿ ನಿಕ್ ಗೋಣನೆ ಬೋಡುಂದಾಂಡ ಹಾ. ಒಂಜಿ ಗೋಣ ಕಂಜತ್ತು ಬೊಕ್ಕ. ಅವು ಅತ್ತು ಕಿದೆಟ್ಟು ಯಾನು ಸಾಂಕದಿನ ನೂದು ಕೈ ಕಂಜಲುಲ್ಲ ಓಹೋ. ಎತ್ತಂದು ಬೋಲ ಮುನ್ನೂದು ಕುರಿಕ್ಲನೆ ಯಾನು ಸಾಂಕೊಂದುಲ್ಲ ಹಾ. ನಿಕ್ ಅಗತ್ಯ ಇತ್ತನ ಇಲ್ಲ ಎತ್ತಂದು ಬೋಲಿ ಐದು ಐನು ನೂದು ಗಡ್ಡ ಬುಡ್ನಂತ ಏಡುಲು ಅವನು ಮೇಯೊಂದುಲ್ಲ ಓಹೋ. ಐನು ಬೋಡಾಂಡಲ ಕೊರಲಿ ಆಂಡ ಈ ಗೋಣ ಕಂಜಿನ ವಾ ಕಾರಣಗಳ ಕೊರ್ರೆ ಸಾಧ್ಯಚಿ ನಡಪೋಲ್ ಪಡ್ದು ಕೊಣವೆ ಗೌಡ ನಿನ್ನಡ ಸಾವಿರ ಸಾವಿರ ಮನೋಳಿ ಕೇಣಿಯರ ವೈದಿನಾಳ ಯಾಣ ಅತ್ತಿಯ ಬೊಕ್ಕ. ಒಂಜೇ ಒಂಜಿ ಕರ್ಕುಂಬಡ ಕೇಣಿಯರ ವೈದಿನಾಳ ಯಾನು ಓಹೋ ಅಂಚಾದಿ ಪುಣಗ ಆ ಐತನಿತ್ತು ಕಣ್ಣತ್ತ ನಿಕ್ಕು ಕೋಣನಿಂತು ಕೊರಡೆ ಕೊರ್ಯರಾಪುಜಿ ಕೊರಡೆ ಕೊರ್ಯರಾಪುಜಿ ಕೊರ್ಚಣೆಯ ಬುಡ್ಪುಲ್ಲ ಈ ಇಜ್ಜಿಯ ದಾದ ಮಲ್ಪೋ ದಾದ ಮಲ್ಪುವೇನ ಹಾ. ಯಾನು ಏರು ಪಂಡದ ನಿಕ್ಕು ಸತ್ಯವಾದ ನಿಕ್ಕು ಗೊತ್ತಾತಿಜಿ ಹಾ. ಅಂಚಾದಿ ಪುಣಗ ಯಾನು ಏರು ಎನ್ನ ಶಕ್ತಿ ದಾದ ಪಂಡ್ಪುಣ ನಿಕ್ಕು ತೋಜಾದ ಕೊರಡಾವು ಓಲ ಮಾರ ಬಲ ದಾದೆ ಈ ಪೊಂಜೋಗು ಕರ್ಕೊಂಬಡ ಕೊಡುಗೆ ಎರೆಗ್ ಬಲೆಗ್ ಬತ್ತದ ಕೇಂಟಿ ನೆಂಚಿನ ಅಂದ್ ಗೊತ್ತುಂಡ ಮೆಂಚಿನಿ ಏರೋ ಪಗೆ ಮಾನಿಲು ಹಾ. ಸಂಶಯ ನೇಜಿ ಹಾ. ಎಂಕಾವಂದನಕ್ಲು ಹಾ. ಬತ್ತದ ಕೇಂಡಿ ನೆಂಚಿನ ಗೊತ್ತುಂಡ ಹಾ. ಎನ್ನ ಪ್ರಾಣಾಡ್ದಲ ಹೆಚ್ಚಿಗೆ ಯಾನು ಮೋಕೆ ಮಲ್ಪುಣಿ ಏರೇನೆಂದು ಗೊತ್ತುಂಡತ್ತ ಗೊತ್ತುಂಡಪ್ಪ ಆ ಆ, ಬಾಲೆ ನಮ್ಮ ಅತ್ತ ಹೋನಾ? ಮಹಿಷ ಬಾಲ ಮಹಿಷ ಅಂದಿ. ಗುಡುದು ಕೊರಡು ಉಂದು ಎರೆಗ್ ಈ ಪೊಂಜೋ ಈ ಪಂಜೋಗು ಆ ಹಿಡ್ದು ಅವರ ನಿನ್ನಡ ಪನ್ಪುನ ಈತೆ ಎಂಕೈತ ಮಿತ್ರ ಪೂರ ಕೈ ಮಲ್ಪೆರೆ ಮನಸ್ಸಿಜಿ ಹಾ. ಎಂಚ ಶಿಕ್ಷೆ ಕೊರ್ನಲಾವ್ ಹಾ. ಕಂಬಗ್ ಕಟ್ಟದು ಬಾಡ್ದು ಬಾಯಿ ಬಿಡ್ಕೊಂಡಲಾವ್ ಹಾ. ಬೇತೆ ವಾ ನಮೂನೆದ ಶಿಕ್ಷೆ ಕೊರ್ನಲಾವ್ ಹಾ. ಶಿಕ್ಷೆ ಕೊರುದು ಇಂದೇನು ಮುಲ್ಪಡ್ದು ಕಡಪಡೋಡು ಎಂಕ್ ಎಂಕ್ ದಾಲ ಬೊಡ್ಚ- ತರೆಬಾಡ್ದು ಜೆಪ್ಪೆರವಲ್ಲಿ ಎಂಕ್ ದಾಲ ಬೊಡ್ಚಣ್ಣ ಯಾನ್ ಬತ್ತಿಲೆಕ್ಕನೆ ಪೋಯ್ದಿರ್ಬೆಂದು ಪನ್ಪಣ್ಣಾಡ ಆತು ಪನ್ಪಣ್ಣ ಬೊಕ್ಕ ಯಾನ್ ಎಂಚಿನ? ಸಾಮರ್ಥ್ಯ ಈ ನಿಕ್ಕುಂದ್ಯ. ಜೆಪ್ಪು. ತೂಲ ತೂಲ ಅಮಲ ಸ್ವರ್ಗದ ಪೊಣ್ಣೆ ಪೊಣ್ಣೆ ಬಲ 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 ಅವನ ಸ್ವರ್ಗದ ಪೊಣ್ಣೆ ಬಲ ಬಲ ಗುಮೆಲು ನಾಸೆನ ಮಾಜಾವೆ ತಮಸ ಎನ್ಯದ ಮ್ಯಾರ ಶಿಕ್ಷಣ ಗಮಸಲಂದು ಅಂದ ಪೊಣ್ಣೆ ದಾನೆ ನಿಕ್ ಮಂಡೆ ಸಮ ಉಂಡ ನಿಕ್ ದಾಯಿಗೆ ಬೈದಿನ ಜನ ಏರ್ನ ಕೈತಾನೆ ನಿಕ್ ಈ ಬತ್ತದ ನಿಂದು ಗೊತ್ತುಂಡ ತೆರಿಯೊಂದೇ ಬೈದಿನಾಳು ಯಾನಾದ ಕೊಡೆ ಮುಟ್ಟದ ಒಂದು ಅವಸ್ಥೆ ಮಾರಿ ಹ್ಮ್ ಈ ಜವಂದಿ ಪೊಣ್ಣುಲು ಮಾತ ಕುಡ ಪೋದು ಪೋದು ತಾಗುಣಿಯರಿಗೆ ಏಲೇಲು ಎನ್ಮೆ ಎನ್ಮ ಮದಿಮೆ ಆಯ್ನಿಕ್ಕಿ ಎನ್ನ ಲೆಕ್ಕ ಒಂಜಿಲಾವನ್ನ ತಗಾಯ್ತಾಡೆ ಬರ್ಪನು ಅವಳ ಮಧ್ಯರಾತ್ರಿ ಅಡಿಲಾಗ ಒಂದು ಬರ್ತದಿನಿ ನಿಕ್ಲನ್ ನಿಕ್ಲನ್ ಜೆತ್ತು ಸೈಯಾರ ಬುಡ್ಪು ಜನತ ಎಂಗ್ಲಿನ ದಾಣಿ ನಿನ್ನೆ ಮುಲ್ಪ ಬತ್ತದ ಎಂಚಿನ ಗೋಣ ಕಂಜಿ ಐತ ಬಿಲೆ ಗೊತ್ತುಂಡ ಎಂಚಿನಂದು ಗೊತ್ತುಂಡವು ದಾದೆ ಏರನ ಒರಿಯನ ಕಿದೆಟ್ಟಿತ್ತನಂಚಿನ ಒಂಜಿ ಕಂಜಿ ಅತ್ತಾವ ಬೊಕ್ಕ? ಐನ ಸರಿ ತುಯ್ಯನನಿ ತರದರ್ಕದ ಮಗುರು ಅಂಚಾತನಿತ್ತೆ ಎಂಚಿನ ಮರಗಿ ಬಾಳೆನ ಆನಮ್ ನ್ಯಾಜನ ತೂವನ್ ಹ ಹಾ ಆತು ಮೋಕೆ ಓ ದೇವರೇ ಆ ಒಂಜಿ ಕಂಜಿಗೆ ಬೋಡದು ಬೊಲ್ಪುರ್ದು ಬಯ್ಯ ಮುಟ್ಟ ಕಿದೆಟ್ಟೆ ಹೊರಗೆ ಪುಡಿಯರ್ ಓಹೋ. ಬೊಕ ಬಯ್ಯಾಡಿ ಯಾನ್ ಹೋಯ್ತು ಮೊದಾರೆ ನೀ ಪದಗಡ ನಂಬಿನ ಮಾತಾಡಿ ಆತು ಮೋಕೆ ಕಂಜಿನ ಮಣ್ಣು ಹಾ ದೊಂಡೆ ಮುಟ್ಟ ಕೈ ಮಾಡ್ಬೀರು ಹೊರರ ಅಂದ. ಹೊರರ ಅಂಬಿ ಬತ್ತಿನ ಬೀಳದಡಿಟೆಲ್ಲ ಕೈ ಮಾಡ್ಬೀರು ಆತು ಮೋಕೆ ಅಂಚಿತ್ತು ನಂಜಿ ಬಾಳೆಡ್ದು ಕೊರಡು ಸಾಂಕು ನಂಜಿ ಕಂಜಿನಿ ಎವಳ ಈ ರಾತ್ರಿ ಬತ್ತದ ಕೊರಡು ನಿಕ್ಕೇನು ಅತ್ತ ನಿಕ್ ಎಂಚಿ ನಿಕ್ಕಿಯ ನಿಕ್ ಬೋರ್ಡ್ ನನ್ನ ಪಣವು ಕೇಳಿ ಪಣವದ ವ್ಯವಸ್ಥೆ ಉಂಟು. ಪಣವದ ಅಗತ್ಯನೇ ಎಂಕಿಜ್ಜತ್ತ ಬುಕ್ಕ ಎಂಚಿನ ಬೋಡು ನಿಕ್ ಸುತ್ತೆರೆ ಸೀರೆ ಬೋಡ ಬಾಡೆರೆ ಪದ್ದೈ ಬಂಗಾರ ಬೋಡ ಒಡ್ಚಿ. ಉನಿಯರೆ ನುಪ್ಪು ಬೋಡ ಅಗತ್ಯನೇ ಇಜ್ಜಿ. ಉಳಿಯರೆ ಇಲ್ಲು ಬೋಡ ಅತ್ ಬೇತೆ ಎಂಚಿನ ಬೋಡು ಕೇನೆ ಬೇತೆ ವ್ಯವಸ್ಥೆ ಮಲ್ಪುಗ ಕಂಜಿದ ಸುದ್ದಿದ್ದಿ ಮರ್ಯಾದೆ ಮುಲ್ಪಡ್ದ ಜಾಗ ಖಾಲಿ ಮಾಡ್ಬಿಡು ಬುಕ ಆ ಜನತಲ ಕೆಂಕ್ ಪಾತೆರ್ನ ಅಭ್ಯಾಸ ಜನ ಸುರುಟ ಹಾಕುನು ಬುಕ ಬಾತೇರು ಪೋಯಿ ಜನ ದಾದ ಮಲ್ಪೋಯ ಕದಂಬತ್ತ ಪೋಯ್ ಜನ ದಾದ ಮಲ್ಪ ಯಾ ದಾದ ಮಲ್ಪ ಎಂದು ತೋಜಾಬೆ ನಿಕ್ ಬಲ ಬಲ ನಿಕ್ ಗೋಡೆ, ನಿಕ್ ಗೋಡೆ ಬೊಕ್ಕ, ಗೋಡೆ ಬೊಕ್ಕ ಬಲ. ಈ ಸಾಕು, ಈ ಸಾಕು. ಒಯ್ತೊಂದು ಹೋದ ಅಲ್ಪ ಕರ್ಪದ ಕಂಬಗೂ ಕಟ್ಟಬಾರ್ದಾತ್ರಿ ಕಟ್ಟದ ಪೊಲ್ಲೂರು ನಾಲ್ ಗುಡಿಯರ್ಲ ಬಂತೆ ಈ ಸರ್ತಿ ಮರ್ಲು ಮಾತ ಬಿರಿದು ಅವ್- ಭೂಮಿ ಎಕ್ಕದ ಅದರುದಯ. ನಿಜ ಸೀಮೆಡುಪುನ ಮಾರಿ ದೇವತೆ ಆ ಮಹಾರಾಜೂರ ಮಣ್ಣು ಖಾಲಿ ಬರುವಾದ ಉತ್ತಮ ಗಂಧದ ಮಾವಿನ. ಉದ್ದು. ಏಯ್. ಒಂದು ಗಂಧದ ಹೂವಿನ ಸಂದಿನ ಹೂ ಮಾರ ಅಂತೆಗೆ ಸೇರದ ಗುಣಗಳು ಎಂಕ್ ಎಂಕ್ ಈ ಏಸಪಾಟ್ನ ಪೊಣ್ಣು ಎಂಕ್ ಗೊತ್ತು ಜಾನು ಯಾನೊಂಜಿ ಕಾಲು ಒಂಜಿ ತುಯರ ಬತ್ತಿನ ಪೊಂಜೋ ಪಂಡು ಸ್ವಲ್ಪ ಹೋಯ್ತಂಬೋದು ಕಟ್ಟಿನ ಮಾರ ಇದೆ ಬಲ್ಲು ಮಾತ ಹುಚ್ಚೋದು ಜತೊಂದು ಪೋನು ಬೇರೆ ಮೋನದ ಮಾತ ಒರು ಬದಲಾಡು ಕೂಲಿ ಇತ್ತು ತುತ್ತ ಪಿದಾಯಿ ಬರ್ತದೆ ಏನಂತ ತಾಳ ಮಲ್ತೊಡ್ಸಿ ಏನನ ಕೌಡಿರ ಪಂಡು ನಾನು ಪಂಡು ಹೋಯ್ತುಕೊಂಡು ಕಂಬಗೂ ಕಟ್ಟ ತಪ್ಪನೆ ಎನ್ನ ತಪ್ಪ ಏ. ಮರ್ಯಾದೆ ಕೋಣ ಕಂಜಿನ ಎಂದು ಬಲಿ ಕೊರಿಯಾರೆ ಬದುಕೇರ ಬಿಡುವೆ ಯಾವ ಒಂಜಿ- ಜನ ಕೇರುವೆ ಏನು ಏನು ಯಾರು ಹೋದ ಎಂಗ್ ಬುರ್ಜಿ ಎಂಗ್ ಬುರ್ಜಿ ಇರದ ಬೇಲನೆ ಎಂಗ್ ಬುರ್ಜಿ ಎಂಗ್ ಬುರ್ಜಿ ಇರದ ಬೇಲನೆ ಆ ಬಿಂಕದಾಳು ಪೊಣ್ಣೆ ಅಂತು ಕಾಳಿ ಸತ್ಯನೆ ಆ ಬಿಂಕದಾಳು ಪೊಣ್ಣೆ ಅಂತು ಕಾಳಿ ಎಂಚಿನ ವ್ಯವಸ್ಥೆ ಎಂಕ್ ವಿಶ್ವಾಸ ಉಂಡು ಈ ಪೋಯಿನ ಕೆಲಸ ಒಂಜಲ ಬಾಕಿ ಅವಂದು ಒಂಜೆ ಒಂಜಿ ವ್ಯವಸ್ಥೆ ಮಲ್ತತ್ತ ಬಾರಿ ಎಂಚಿನ ವ್ಯವಸ್ಥೆ ಮಲ್ಪುನೆ ಯಜಮಾನ್ರಿ ಎಂಕ್ ಬೊಡ್ಚಿ ಎಂಕ್ ಬೊಡ್ಚಿ ದಮ್ಮಯ ಬೊಡ್ಚಿ ಎಂಚಿನ ಕೊರ್ತೆ ಬೊಡ್ಚಿ ಮನೆ ದೇಬೇರ್ನ ಜ ಬೊಡ್ಚಿ ಓ ಬೊಡ್ಚಿ. ಅಪ್ಪೆ ಗಂಟೆ ಅಂತ ಬೊಡ್ಚಿ ಆ ಪುಂಜವನ್ನು ಸುದ್ದಿ ಒಂಜಿ ಬಗ್ಗೆ ಎಂಕ್ ಬೊಡ್ಚಿ ತರಿಕುಲೆ ಅದಾಂಡಿ. ಎಂಚಿನ ಪನ್ಪುನಿಯೇ ಆ? ಈರ್ ಬಂಡಿ ಬೆಟ್ಟಿಗೆ ಕೊಣದಲ್ಪ ಹೋಯ್ತೊಂಬೋದ ಆ ಕಂಬೋಗು ಕಟ್ಟಿ ಆ. ಕಟ್ಟದ ಒಂತೆ ಪೊರ್ತಾನಗ ಆ. ಕಂಬೋ ಯಾನ್ ಬಹಳ ಈ ಈತ ತೋರದ ಮೊರಜೋಡು ಹೋಯ್ತದ ಕಟ್ಟದೆ ದನಿಕುಲೆ ಬಲ್ಲುನು ತುಪ್ಪೆ ಬಲ್ಲು ಉಚ್ಚುದಂಚ ಮೆಲ್ಲ ಪಿಂಟಿದ್ದು ಜತೊಂದು ಪೋಂಡು ಬಳ್ಳು ಉಚ್ಚದ ಲೆಕ್ಕ ಜತೊಂದು ಜತ್ತದ ಕೊಂಡು ಬುಡುದು ಜತ್ತದ ಕೊಂಡು ಗಿಚ್ಚಿದ್ದು ಜತ್ತದ ಪೋಂಡು ಹಾ. ಸರಿ ತೂವೊಂದು ಲೆಕ್ಕನೆ ಪೊಂಜು ಕಡೆಕ್ ಆ ಪೊಂಜವನ ಪೂಜೆಲ್ಲ ದತ್ತದ ಕಟ್ಟನೆ ಅತ್ತ ಅತ್ತತ್ತು ಬಲ್ಲೆ ಕೊಣಪದು ಕಟ್ಟದಿದೆ ಪೊಂಜು ಉದ್ದ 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 ಸಾಧಾರಣಂದೇ ಒಂಜು ಆತ ಉದ್ದ ಮೋನೆದ ಒರು ಮಾತ ಬದಲಾವೊಂದು ಬದಲಾವೊಂದು ಬತ್ತಂಡಿ ಪೊರ್ಲಾಂಡ ಅತು ವಿಕಾರ ಯಪ್ಪ ಪೊರ್ಲಾತ್ ನಾನು ತೊಂದು ತೂಪುಜ ಬಲ್ ತೊಂದು ಪಗರೊಂದು ಪಗರೊಂದೇ ಪೋಯಿನಿ ಕಣ್ಣು ಮಾತಂದು ಈತುತ್ತು ಮಲ್ಯಾಂಡಿ ಕೂಲಿ ಒಂಜಿ ಈತು ತುತ್ತ ಇಂಚ ಪಿದಾಯಿ ಬತ್ತಂಡಿ ನಾಲೈಜ್ ನಾಲೈ ಒಂಜಿ ಬಂಜಿದಾಡೆ ಹುಟ್ಟ ಚತ್ತುಂಡು ಈ ಪಂಡು ಕೇಳ್ನಗನೆಂಕ ಬೂಡಿಗ ರಡ್ಡು ಅರಬ್ಬೈ ದೀತಿನ ದನಿಕುಲೆ ಯಾನ್ ಅಲ್ಪಡ್ದು ಎಂಚ ಇಡೆ ಎತ್ತದೆ ನಂಗೆ ತೆರಿಯಂದು ಎಂಕ್ ಪೊಡ್ಚಿ ಏನಾಡ್ದು ಆವಂದು ಇಂಚ ತಾನೆ ಮಲ್ಪುಣೆ ನಂದ ಜಾಪು ಎಂಕ್ ಕೆಲವು ಸರ್ತಿ ನಮ್ಮ ಮನಸ್ಸುಡು ವಿಪರೀತವಾಯಿನ ಪೋಡಿಗಿತ್ತಂಡ ಅಂಚಿತನ ದೃಶ್ಯ ಪುರತ್ತು ಹೋಜಿದು ಬರ್ಕೊಂಡು ಕೋಡೆ ಈ ಬಯಲಾಟಗೆ ಮಿನಿ ಪೋತಾನ ದಾದನೋ ಎನ್ನುದು ದೇವಿ ಮಾತ್ಮೆಗೆ ನೀ ಪೋದು ಆ ಕಾಳಿನ ಚಂಡಮುಂಡೇರನ ಕೆರ್ಪುನ ಕಾಳಿನ ತೂದು ಮಿನಿ ಜತ್ತುನ ಅವು ತೋಜಿದು ಅಯ್ಯೋ ಒಂದು ಆಟದಲ್ಪದ ಖಾಲಿ ಆಯ್ನತ್ತಿ ಅವೇ ಪೊಂಜವು ಒಂದು ಭಯಂಕರ ಖಾಲಿ ಆಯ್ನ ಜನಕುಲೆ ಅಪಗಾಂಡ ಆ ಪೊಂಜವನು ಕೆರಿಯರ ನೀನು ಅಡ್ದಾತಿ ಏನಾಡ್ದು ಆಯ್ತು ಪೊಂಜೋಗು ಶಿಕ್ಷೆ ಕೊರ್ರೆ ನೀನು ಅಡ್ದಾತಿ ಆಯ್ತು. ಐಡ್ದವರ ಎಂಕ್ ಬೋಡ್ಚಿ ಅಂದಂದು ಈ ಕೆಲಸ ಬೋಡ್ಚಿ ಎಂಕ್ ಪೊಡ್ಚಿ ಈ ಬೋಡಿ ಹೊಡ್ಚಿ ಈ ಕೆಲಸ ಈ ಮಲ್ಪೊಡ ಏನಾಗತ್ತೀಚಿ ಈ ಕೆಲಸ ನೀನಾಡ್ದ ಆಪುಜಿ ಪನ್ಪುನ ಕಾರಣ ಎನ್ನನ್ನು ಬುಡುದು ಈ ಪೋಡ ಏನಾಗತ್ತೀಚಿ ಎನ್ನ ನಿನ್ನ ಒಂಜಿ ಸಂಬಂಧ ಪನ್ಪುನ ಇನಿ ಕೋಡೆದ ಅತ್ತೆ. ಐಡ್ದವರ ಈ ಕೆಲಸ ಈ ಮಲ್ಪೊಡ್ಚಿ ನನ್ನ ಎಂಚಿನ ಮಲ್ಪೊಡು ಪಲ್ಲೆ ಇಂತೂ ಕೈಕ್ ವ್ಯವಸ್ಥೆ ಮಲ್ಪುಗ ದಾದಲ್ಲ ಒಯ್ನು. ನನ್ನ ಇತ್ತೆ ಎಂಚಿನ ಮಲ್ಪು ನಾ ಪೊಂಜೋನು ದಾದಲ್ಲ ಮಲ್ಪೆರೆತ್ತಿನ ಮಲ್ಪುಗ ಜನ ಮೀನ್ ಪತ್ತದ ದಾಲ ಮಲ್ಪೆರೆ ಮಲ್ಪುಗ ಮಲ್ಪನ ಮಲ್ಪನ ಯಾನು ತಯಾರಿಲ್ಲ ಗಂಡ ರಡ್ಡು ಗಟ್ಟಿ ಮುಟ್ಟದ ಜವನೆರೆ ಹಾ ಎತ್ತೊಂದು ಪೋದು ಪೋದು ಗಾಣಗೆ ಪೊಂಜವನು ಕಟ್ಟುದು ಕಟ್ಟುದ ಪೊಡಿ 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 ಹೌದು ಈತ ಮಲ್ಪ ಹೌದು. ಮಲ್ಪ ಮಲ್ಪೆ. ಈ ಮಲ್ಪನ ಕೊಡ್ಸಿ ಯಾ ಮಲ್ಪ, ಮಲ್ಪ ಮಲ್ಪ ಎಂಕುಂದುಲ ಬೊಡ್ಚಿ ಎಂಕುಂದುಲ ಬೊಡ್ಚಿ ಆ ಒಂದು ನೀರು ಬಂಡರತ ರಡ್ಡತ್ತು 15 ಜನ ಜವನೀರಲ್ಲೇ ತೊತ್ಪೋತೆ ಅವಳ ವಾ ನಮೂನೆದ ಜವನೀರು ಎರಡು ಒಂಜಿ ಕೈಟ್ ದೆರ್ತದ ಅಪೆದ ಮೈಕು ದಿಪ್ಪುನಂಚಿನ ಆ ನಮೂನೆದ ಜವನೀರು ಉಂಟುದು ಎಣ್ಣೆದ ಪುನಃ ಹಾ ಅವಳ ಗಾನಗು ಏತು ಒಂಜಿ ರಡ್ಡತ್ತು ಆಜಿ ಜತೆ ಇರ್ಲೇನು ಕಟ್ಟದಲ್ಲಿ ಹೌದಾ ಕಂಡು ಕರ್ಪುನು ಪಾಡ್ನಲ್ಲ ಕರ್ಬ ಕರವುನಂಚಿನ ಆ ನಮೂನೆದ ಗಾನಗು ಒಂಜೋನು ಗೋಣಿಡು ಕಟ್ಟದು ಒಯ್ತದ ದಕ್ಕನಿ ದಕ್ಕದು ಒಂಜಿ ಚೂರು ಕೊಡ್ತಾನ ಕೊಂಜೋ ಎಂಚಿನ ಉಳ ಐದು ಮೂರು ಮೂರು ಪನ್ಪುನ ಕೇಳಿ ಎಂಚಿನ ಪ್ರಾರ್ಥನೆ ಅಲ್ಪೆರೆ ಉಂಡು ಒಂದು ಆ ಏರವರು ಇಂಚಿ ಚೂರು ಆಯ್ತ ಗೋಣಿದ ಬಾಯಿ ಗಿಚ್ಚದೆಗೆ ಗಿಚ್ಚೈನ ಒಂಜಿ ಗೊತ್ತುಂಡು ದನಿಕುಲೆ ಕರ್ಪ ನಮ್ಮ ಕಲ್ಲು ಗಾನದ ಕಲ್ಲು ಪುಡದು ಪದ್ರ ಆಜಿ ಜೊತೆ ಎಲ್ಲ ಸಹಿತ 15 ಜನ ಜವನೆಲ್ಲ ಅಲ್ಪನೆ ಮಗ್ರಿದ್ದೀರಿ ಜವನೇರು ಮಗರು ಇದೆ ಹಾ ಈ ಐನ ಪನ್ನೇರ ಬೋಡೋದು ಇಡಗ ಪನ್ನೇರತ್ತಿ ನಾನೊಂಜಿ ಬೇಲೆ ಮಲ್ತೆ ಇಂದಾದ ಗೊತ್ತಿಲ್ಲ ಇಂದು ಈರೆಗೆ ತೆರಿ ತೆರಿಯಂತ ಲೆಕ್ಕನೆ ಯಾನು ಎನ್ನೊಂಜಿ ಕಾರ್ಬಾರೆ ಮಲ್ತಿನಿ ಈ ಮಲ್ಪ ಪನ್ಪುನ ವಿಶ್ವಾಸ ಇಂಕುಂಡು ಕೊನೊಯಿನ ನಮ್ಮ ಮಲ್ಲ ಬಿರಂಗಿ ಉಂಡತೆ ಅಂದು. ಕಲ್ಲು ರಾಪವನು ಅಂದು. ಐಕ್ ತೀರ್ನಾತು ಮರ್ದು ಜಡಿನ ಎದುರುದು ಪೊಂಜೋನು ಕಟ್ಟೆ ಬಿರೌದು ಸೂ ಒಂಜಿ ಕೊರ್ನು ಗೊತ್ತುಂಡು ದನಿಕುಲೆ ಇಬ್ರು ಚೀರಾದ ಹೆಚ್ಚಿನ ಚಿಪ್ಪುರು ಚೀರಿ ಎದುರುದು ಬುಡಾವಡಾಯಿನ ಪಿರಂಗಿ ಪಿರಾವುಡು ಬುಡಾಯಿನ ನಮ್ಮ ಸಾಧಾರಣ ಅರ್ಧ ಊರೇ ಪೋತು ನಿಂತಿದ್ದು ಅಪಗಂಡ ಪೊಂಜೆ ಒಂಜಿ ಸಮಸ್ಯೆ ಆದುಲ್ಲ ಅಂದಂದೆ ನಿಕ್ಕು ನನದಾಲ ನನದಾಲ ಪ್ರಯತ್ನ ಎನ್ನಡ್ದು ನಾನು ದಾಲ ತೀರಂದಿ ಗೋಡ್ಚಿ. ಈ ನಣ ಪ್ರಯತ್ನ ಮಲ್ಪಡ ಏನಾಗತ್ತೀಚಿ ಈ ಒಂತೆ ವಿಶ್ರಾಂತಿ ದೆಪ್ಪಲ ಹೌದು. ಅಂತೂ ಆ ಪೊಂಜು ಹಾ. ನಂಕೊಂಜಿ ಸಮಸ್ಯೆನ ಕಣತ್ತಲ್ಲ ಅಂದು. ಪನ್ಪುನಾಯ್ತು ಸಂಶಯ ಹೆಚ್ಚು. ಅಂದಂದೆ ತೂಕ ಈ ರಾತ್ರಿ ಕರಿಯಾಡು ಎಲ್ಲ ಕಾಂಡೆ ಹಾ. ಈ ಬಲ ಹಾ. ಒಕ್ಕ ನಮ್ಮ ಆಲೋಚನೆ ಮಾಡು. ಆಂಡಲ ಪೊಂಜೋ ಚೂರು ಜಾಗ್ರತೆ ಮಲ್ಪಲೆ ಜನಕುಲೆ ಪೊಂಜೋವು ನಮ್ಮ ಬಾಕಿದ ಪಂಜನಕುಲೆ ಕತ್ತು ಚೂರು ಹುಷಾರ್ದ ಪೊಂಜೋವು ಎಂಕ್ ಬಾರಿ ಕೋಡಿಗೆ ಹಾಕುದು ಈ ಅತ್ತು ಯಾನ ಅಂದವ್ರೆ. ಯಾನತ್ತು ಈ. ಅಂದು ದನಿಕುಲೆ. ಗೊತ್ತುಂಡತ್ತ? ಅಂದಂದು. ಈ ಏರು ಹಾ. ಈ ಮಾರೆ ಅಂದು. ಯಾನೇರು ಏರು. ಕೊಣವೆ ಗೌಡೆ ಅನ್ನಂದು ಹಾ. ಆಂಡಲ ಮೂಜಿ ಮೂಜಿ ಅಬತ್ತಾರ ತೊಯ್ನಿ ಆ ನಂಜ ಪನ್ಪು ಅನುಭವ ರಾತ್ರಿ ಕರೀದು ಎಲ್ಲ ಕಾಂಡ ಒಂಜಿ ವ್ಯವಸ್ಥೆ ಮಲ್ಪುಗ ಏತಾಂಡಲ ಪೊಣ್ಣ ಸಂತಾನ ಬತ್ತಲಾಳಿಗೆ ಗ್ರಾಮ ದೇವತೆನೆ ಐಸಿರುಡು ಸುತ್ತ ಮೂವಲ ತೂದು ಪೊರ್ಲು ಪೊರ್ಲು ಲೆತ್ತಲಾಳಿಗೆ ಗುಣವ ಗೌಡ ಬಲ ಬಲ ಬಂದು ಲೆತ್ತಲಾಳಿಗೆ ಗುಣವ ಗೌಡ ಬಲ ಬಲ ಬಂದು ಎತ್ತವುಲ ನಿನಗೋಣ ನಂದು ಕೊಣವೆಗೌಡ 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 ಕಣ್ಣನಿದರಡ ದೋಯ ಪೊಣ್ಣಯೇ ಏರಂದ ಕಣ್ಣನಿದರಡ ದೋಯ ಪೊಣ್ಣಯೇ ಏರಂದ ಪಲ್ಲ ಸತ್ಯನ ಮೂಲದುಂಬು ಬಣ್ಣ ಏರವ ಮೂಲು ಎನ್ನ ಗೋಡೆಲ ದಾಯೆ ನಿನ್ನ ಮನಸ್ಸನ್ನು ತೆರಿಪ ಒಂದು ಬೇರೆ ಬಿಡೋದನ್ನ ಮಂಜೆ ಭೂತಾಯಿ ಓ ರಕ್ಕಸಿ ಓ ಪ್ರೇತ ಚಿತ್ತದ ಸೈಯರ್ಲ ಬಿಡ್ಬಿಜಿ ಉಡಬತ್ತನ ಉಡಬತ್ತನ ಹಾ ಅಟ್ಟು ಮೂಜಿ ಸರ್ತಿ ನಿಕ್ಕ ಬೇರೆ ಕೊರುಂಡಲು ಉಡ ಯಾನು ಜತ್ತನಾಡಿಗೆ ಎನ್ನ ಕೈತಡ ಬತ್ತತ್ತ ತಾಯ ಬತ್ತ ಯಾರಿಗೆ ಬಗಲು ಬೇಳೆ ತಿಂದಿನ ಧ್ಯಾನತ್ಯ ಕಾಲಚಕ್ರದ ಲೀಲೆಗೇನೆಯ ಕಾಲಚಕ್ರದ ಲೀಲೆಗೇನೆಯ ಕಾಲ ಬಿರವುದ ಕದೆನಿ ಮಲ್ಲೆವು ಕಾಲ ಬಿರವುದ ಕದೆನಿ ಮಲ್ಲೆವು ಸೋಲುಗೇಲುದ ನಡುಟು ಮೆಂಚಿನ ಜ್ವಾಲೆ ಕೇನಂದ ಸೋಲು ಗೇಲದ ನಡುಟು ಮಿಂಚಿನ ಜ್ವಾಲೆ ಕೇನಂದ ಆಯ್ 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 ಕಾಲಚಕ್ರದ ಲೀಲೆ ಕೇನೆಯ ಕೇನೆಯ ಕೊಣವೆಗೌಡ ಯಾನೆ ರಕ್ಕಸಿ ಯಾರು ಏರಿ ಪನ್ಪುಡೆ ನಿಕ್ಕ ತೆರಿಯೋಡು ಪನ್ಪುನ ಆಸೆನೆ ತಾಯ ಬತ್ತವನು ಈ ಉಡ ಕಂಡಿನ ಗೇಣಿಯರ ಬತ್ತನ ಅವಿಯಾನು ಕೇನುಡಾಯನನೆ ಹಾ. ಎಂಕವು ಬಲಿಯಾದ ಇಂಕ ಬೋಳಾಯನನೆ ಹಾ. ಅಂಚ ಪಂಡದು ಹ್ಮ್. ಈ ಪರ್ತುಗಾನಗ ಹ್ಮ್ ಈ ಐನ್ ಕೊರಿಯರ ತಯಾರುಲ್ಲ ಪನ್ಪುಣ ಯಾನು ತೆರಿಯೊಂಡೆ ನಿನ್ನೋಡು ಒಂಜಿ ಪಾತ್ರ ಮನ್ಪೆ ದಾದವ್ ಪೆನ್ನಿ ಮಲ್ಪೊಡು ನಾಡಾಡಪ್ಪೊಡು ಹ ಐಕ್ಲ ರಡ್ಡು ಗೋಣೆ ಇರ್ಬೋದು ಅಂದಿಯ ಎನಡಿಪ್ಪುನ ಒಂಜೇ ಗೋಣೆ ಆ ಗೋಣೆನೇ ಈ ಕೇಳೊಂದುಲ್ಲ ಹ ದಾದ ಉದ್ದೇಶ ಮನೆ ಕಾರಣ ಉಂಡಿಯ ಆ ಗೋಣಗಲ ಎಂಕ್ಲ ಇಪ್ಪುನಂಚಿನ ಸಂಬಂಧದಾದ ಪಂಡ ನಿಕ್ಕ ತೆರಿಯಂದಿಯ ಗೋಣಗಲ ನಿಕ್ಕಲ ಸಂಬಂಧ ಹಾ. ಆದ ಸಂಬಂಧ ಕೇನುವನೆಯ ಹ್ಮ್ ಎನ್ನ ಪರಿಚಯನ ಕೇನುವನೆಯ ಪನೆ ಎನ್ನ ಕಥನೆಯ ನಿಕ್ಕಿತ್ತ ಪನೊಡೆಯ ಪನೆ ಒಂದು ಇನಿಕೋಣ ಕಥೆ ಅತ್ತಿಯ ಬೊಕ? ಆನಿದ ಒಂಜಿ ದಿನ ದಾದಾಂಡು ಬನೆ